ಆರ್ ಪಾತಿರು ಆರೆಕಡೆ ಪಾತಿರು ಅಂತೀರ್ ಆರೆಕಡೆ ಪಾತಿರು ಅಂತೀರ ಅವೇ వీడియో ఆఫ్ ఉండాలి ఆర్ పని పేరు అశోక్ వెల్కమ్ టు నాలెడ్జి వెల్కమ్ టు మై గార్డెన్ వెల్కమ్ టు మై గార్డెన్ కాల్ కెనా కాల్ అవుతుంది yes Rajwal is here me faster ಅದನ್ನ ಸೀದಾ ಕಟ್ ಮಾಡ್ಬಿಲೆ पूरा वर्क पर इंच में ले happy birthday to you happy birthday to you happy birthday dear Rajwal happy birthday to you అయితే దిన వీడియో फोटो टॉवर पर निकलो फिर बोले सही भूल गया मैं डबल धमाका కూడా మీరేనా కై స్టాండ్ Bhavit Nikita next ready లైట్ ఉంది బ్లాగ్ ಆಗಿತ್ತು ಇತ್ತೀವಿ रोहन के सकता है दोन कर ले गया फाउंडेशन हचको बोतल सारा ರಕ್ಷಿತ ವೈದಿನಿ ब्लॉग ಅದ ಮ್ಯಾಚ್ सेव आती चाहिए फोटो ಏನು ಕೈದಲ್ಲಿ ಬಲ್ಲಪ್ಪ ಅಲ್ಲಿ ತಲ್ಲದಿ ಬಿಡ್ತಿ ಇತ್ತಿರಲ್ಲ ಆಕಾಶ್ ಬತ್ತೆ ಕಾಫಿ ನೋಡುತ್ತೆ ಪನಿಯ ಪ್ರಜ್ವಲನ್ ಪನಿ ಬತ್ತೆ ಪನಿ ಹ್ಯಾಪಿ ಬರ್ತ್ಡೇ ನಮ್ ಪ್ರಜ್ವಲನ್ ಬರ್ತ್ಡೇ पूरा पोस्ट कर ले अरे पूरे और यूट्यूब ओके हां पोस्ट कर ले पूरा कुडन ತುಂಡು ಕೇಕ್ ತಿಕ್ಕಡಂತಿ ಆ ಕೇಕ್ ಎಡ್ಡಣ ನನಗೆ ಕೈಗೆ ಬೇಕು ನಾ ಉಂಟ್ಲೆ ನಾಲ್ಲ ವೈದರ್ ಇಂಕ್ ಬೊಕ ಇಂಚ ಶಾಲ್ ಪೂರ ಬಾರ್ ಮಾತ್ರ ಬಾರೆ ಪಿಯರ ಮಾತ ಬಾರೆ ಖುಷಿ ಐಟ್ ಬಾಲ್ ರೆಕಡ್ ಮುಂಗ್ ಕೊರಸಿ ಮಲ್ಲಜ್ಜಿ ಕೈ ವಚ್ಚ ಮುಂಗ್ ಕೊಗು ಯಾಮನ್ ಪುಜ್ಜಿ ಕತ್ತಿ ದಾದ ಬನ್ನೆನ್ನ ಆ ಫೋಟೋ ಕೊಡ್ಲೆ
ಫೋಟೋ ಶೀತಲಕ್ಕ ಮೂಲ್ತಲೆ ಸ್ಮೈಲ್ ಶೀತಲ್ ದೊಡಮ್ಮ ಅಲ್ಲ ಜ್ಞಾನ ಪದ್ಯ ಜ್ಞಾನ ಏನತಿ ಅಲ್ಲ ಕೇಕ್ ತಿನ್ನಿ ಅಮ್ಮ ಕೇಕ್ ತಿನ್ನಿ ಮಾರೆ ಅಮ್ಮ ಕೇಕ್ ತಿನ್ನಿ ತಿಳಿಪ್ಲೇತೆ ಜೋರ್ಸಿ ಇತ್ತ ನರ್ಸಿಗೆ ತಿನ್ಪಲೆ ಬಾಕಿ ಜೋರಿದ್ದೀನಿ ಎಡ್ಡೆ ಎಡ್ಡೆ ಸ್ಕಿನ್ ಗ್ಲೋ ಲಾ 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 ಬರ್ತಾನ ಆಂಟಿ ಬರ್ತಾನ ಶೋಕ್ ಬರ್ಪುನ ಆಂಟಿ